ಫ್ರೆಂಡ್ಸ್, ವೆಲ್ಕಮ್ ಬ್ಯಾಕ್ ಟು ಮೈ ಯೂಟ್ಯೂಬ್ ಚಾನಲ್. ಎಂಚಲಾರು ಮಾತಿರ್ಲ ಇನ್ನಿ ಕಾಂಡೇರ್ದೆ ನಾನು ವೀಡಿಯೋ ಸ್ಟಾರ್ಟ್ ಮಂತೊಂದುಲ್ಲೆ ದಯಪಂಡ ಇಂಕೊಂಜಿ ನೀರು ಮಾರ್ಗ ಮುಟ್ಟ ಪಾರ್ಲರ್ ಪಾಯರುಂಡು 3 ಮಂತ್ ಆಂಡೆ ನಾನು ಪಾರ್ಲರ್ ಪೋಂದೆ ಅಂಚ ಪೋದು ಬರ್ಕ ಪಂದು ಒಂಜಿ ಐಬ್ರೋಸ್ ಮಂತ್ ಬರಿಯಾರೆ ಬೊಕ್ಕ ಕುಜಲ್ ಕಟ್ ಮಲ್ಪೆರ್ಲಿ ಇತ್ತುಂಡು ಆಂಡ ಆಂಡ ಕಟ್ ಮಲ್ಪು ಯಾನು 3 years ದುಂಬು ಸ್ಮೂತಿಂಗ್ ಮಂತ್ ಇತ್ತೆ ತುಲೆ ಆ ಕುಜಲ್ ಈತ್ ಮಾತ್ರ ಉಪ್ಪು ನಿತ್ತೆ ఒక ಫುಲ್ಲು ಹೇರ್ ಗ್ರೋತ್ ಆತನ ಅಂಚೆನೆ ಹೊಸ ಹೇರ್ಲ ಬರೋನುಂಡು ಅಂಚ ಪೂರ ಪೋತುಂಡು ಅಂಚ ಕಟ್ ಮನ್ಪೊಡು ಪಂದು ಎನ್ನದೆ ತೂವೋಡು ನನ್ನ ದಾದಾಪು ಪಂದು ಎಂಕ್ ಮನಸಿಜ್ಜಿ ಕಟ್ ಮನ್ಪೇರೆ ಅದೇ ಪಂಡ ಈತ್ ಲಾಂಗ್ ಉಂಡತೆ ಹೇರ್ ಕಟ್ ಮಂತಾಯಿ ಬೊಕ್ಕ ಶಾರ್ಟ್ ಆಪುನತ ಅಂಚ ಬೇಜಾರಾಪು ತೂವೋಡು ದಾದಾನ್ ಬೊಕ್ಕ ಒಂಜಿ ಕಟ್ ಮನ್ಪೇರು ಸುಲಭ ಬೊಕ್ಕ ಉದ್ದ ಬರೆಯರೆ ಏತ್ ಟೈಮ್ ಬೋಡು ಕುಜಲ ಎನ್ನ ಬೇಗ ಉದ್ದ ಬರ್ಪುಜಿ ಲೇಟ್ ಗ್ರೋತ್ ಆಪುನಿ ಐಕ್ ಕಟ್ ಮನ್ಪುನ ಬೊರ್ಚಿ ಪಂದ್ ಇಜಿನ ಪಿರೋರ ಸ್ಮೂತಿಂಗ್ ಮನ್ಪೋಡು ಸ್ಮೂತಿಂಗ್ ಮಂತಂಡ ಪೊಕ್ಕಡೆನ ಮಸ್ತ್ ಕುಜಲ್ ತಾಲೋನುಂಡು ಆಫ್ಟರ್ ಡೆಲಿವರಿ ಆಯ್ ಬೊಕ್ಕ ಪೂರ ಕುಜಲ್ ಪೋಂಡು ಇಜಿನ ಮಸ್ತ್ ಇತ್ತನ ಕುಜಲ್ ಅಂದೆ ನೆಟ್ಲೆ ಪೂರ ಬೋರ್ ಆತನ ಕುಜಲ್ ಪೋದು ಇತ್ತೆ ಒಂತೆಂತೆಂದೆ ಗ್ರೋತ್ ಅವನುಂಡು ಕಿನ್ಯ ಕುಜಲ್ ಬರೋನುಂಡು ಐಕ್ ತೂವೋಡು ಕಟ್ ಮನ್ಪುಂಡ ಮಲ್ಪವೆ ಇಜಿನ ಮಲ್ಪವಜಿ ಕಟ್ ಮಲ್ತಂಡಲ ಹಾಕುಲು ಈತ್ ಕಟ್ ಮನ್ಪೇರು ದಯಪಂಡ ಒಂದು ಸ್ಮೂತಿಂಗ್ ಆತಿನ ಕುಜಲತೆ ಇವನೇನು ಕಟ್ ಮನ್ಪೊಡು ಆಪುನಿ ಇಜಿಂಡ ಅವು ಐರ್ದು ತಿರ್ತು ಕಟ್ ಮಂತಂಡ ಅವು ಗಲೇಜ್ ತೋಜುನ ಐಕ್ ಈತ್ ಪೋವು ಕುಜಲ್ ಐಕ್ ಕಟ್ ಮಂತಿ ಬೊಕ್ಕ ನಮ್ಮ ಸ್ಟ್ರೇಟ್ ಕಟ್ ಮನ್ಪೆರ ಆಪುಜಿ ಒಂಜ ಯು ಕಟ್ ವಿ ಕಟ್ ಸ್ಟೆಪ್ ಕಟ್ ಅಂಚ ಪೂರ ಮಲ್ಪೋಡು ಸ್ಟೆಪ್ ಕಟ್ ಮಲ್ತಂಡ ಐರ್ದುಲು ಎಲ್ಲಿ ಆಪುನು ಯು ಕಟ್ ಮಲ್ತಂಡ ವಿ ಕಟ್ ಮಂತಂಡ ಓಕೆ ತೂವೋಡು ದಾದಾಪು ಅವು ಬೊಕ್ಕ ಯು ವಿ ಕಟ್ ಮಲ್ತಂಡ ಕುಜಲ್ ಸ್ಟ್ರೇಟ್ ಉಪ್ಪೋಡು ಅಪ್ಪಾಗ ಶೋಕು ತೋಜುಂಡು ಲುಕ್ ತೋಜುಂಡು ಯು ಬೊಕ್ಕ ವಿ ಕಟ್ ಮಂತಂಡ ನಮ್ಮ ಸ್ಟೆಪ್ ಕಟ್ ಮಂತಂಡ ಕರ್ಲಿ ಏರಿಗೆ ಪೂರ ಸ್ಟೆಪ್ ಎಡ್ಡೆ ತೋಜುಂಡು ತೂವೋಡು ಎನ್ನ ಅಂದೆ ಕರ್ಲಿ ಏರ್ ಅಂದೆ ಮಸ್ತ್ ಅತ್ತು ಒಂತೆ ವೇವಿ ಉಂಡು ಸ್ಟ್ರೇಟ್ ಕುಜಲತ್ತೆನ್ನ ಐಕ್ ತೂಕ ದಾದಾಪು ಪಂದ ಆಂಡ ಐಬ್ರೋಸ್ ಮಲ್ಪೋಡು ಪಂದುಲ್ಲೇನ ಐಬ್ರೋಸ್ ಮಲ್ಪವೇನಿ ಕುಜಲ್ ತೂವೋಡು ಮಲ್ಪುವೆನ ಇಜ್ಜ ಪಂದ್ ಎನ್ನ ಹಸ್ಬೆಂಡ್ ಪೂರ ಗೊತ್ತಿಜ್ಜಿ ಕುಜಲ್ ಕಟ್ ಮಲ್ಪುನ ಅರಡ ಪರ್ಮಿಷನ್ಲ ಕೇಂದಿಜ್ಜಿ ಪರ್ಮಿಷನ್ ಕೇಂಡ್ಲ ಬುರ್ಪುಜೇರಿನ ಗೊತ್ತುಂಡು ಇಂಕ ಐಕೆ ಏನು ಕೇನ್ಯಾರ ಪೋತಿಜ್ಜಿ ಇತ್ತೆ ಕಟ್ ಮಂತ ಆಯ್ ಬೊಕ್ಕ ಪನ್ಪುನಿ ಐರ್ದು ಬೊಕ್ಕ ದಾಲ ಮಲ್ಪುಜೇರತ ಕಟ್ ಮನ್ಪುನೇರು ದುಂಬು ಕೇಂಡ ಕಟ್ ಮನ್ಪೊಚಿ ಪನ್ಪೇರು ಕಟ್ ಮನ್ಪುಜಿನ ಪಂದೆ ಬೊಕ್ಕ ಮಲ್ಪೆರ ಸರಿ ಆಪುಜಿ ಐಕ್ ಪನಂದೇನೆ ಮಲ್ತುಂಡ ಬೊಕ್ಕ ದಾಲ ಮಲ್ಪೆರ ಆಪುಜಾತ ಒಂಜಿ ನೆರ್ಪೆರ ಆತೆ ತೂವೋಡು ಅದಾಪು ಪಂದ್ ತೂಕ ಪೊಯ್ ಯಾನು ಪೋನಾಗ ವೀಡಿಯೋ ಮನ್ಪೆನಿಕ್ಲೆಗ್ ಬಲೆ ಫ್ರೆಂಡ್ಸ್ ಇತ್ತೆ ಪೋಂದಿಲ್ಲ ಇಲ್ಲ ಸ್ವಲ್ಪ ನಾನು ಬಸ್ 7 ಗಂಟೆಗೆ ಬಂದು ಗೊತ್ತಿಜ್ಜಿ ಇಂಕ 10 ಬಸ್ ಇತ್ತು ನಾವು ಮಿಸ್ ಆಂಡು ನಾನು 7 ಗಂಟೆಗೆ ಬಂದು ತೂಕ ಹಾಯ್ ಮ್ಯಾಮ್ ಕಣ್ಣಿ ಇಲ್ಲ ಕತ್ತೆ ಐಬ್ರೋಸ್ ಅಂತಲ್ಲ పోయే బాబా నాన్న పోయి ఇలాగే ಫ್ರೆಂಡ್ಸ್ ಹಿಂಗೆ ನೀರು ಮಾರ್ಗಡೆ ಉಲ್ಲೈತೆ ATMಗೆ ಬರ್ತೇನೆ ಮತ್ತೆ ನಾನು ಇಲ್ಲಾಗ ಹೋಗ್ತೀನಿ
ಇದೇ ಎಣ್ಣೆಲ್ಲಾಗ ಪೋಂದಿಜ್ಜಿ ಮಾಮಿನಿಲ್ಲಾಗ ಪೋಂದಿಲ್ಲ ನೀರು ಮಾರ್ಗಡಿ ತೆಂಕ್ಲಲ್ಪದ ಬಸ್ ನಾನು ಲೇಟ್ ಅಂಚ ನೀರು ಮಾರ್ಗಡಿ ಮಾಮಿನಿಲ್ಲ ಉಂಡದೆ ಅಡೆ ಪೋಕ ಬಂದು ತೊಂದೆ ಪೋಪರೆ ಪಕ್ಕೊಂದೆ ಬಚ್ಚಿಂಡು ಫ್ರೆಂಡ್ಸ್ ತುಲೆ ಮೇರೆ ನಾ ಮಾಮಿನ ಐಬ್ರೋ ಶೇಪ್ ಮಲ್ಪೆರ ಕುಲೊಂದೇನು ಎಂಚಾಪಂ ಗೊತ್ತಿಜಾವೆ ಮಲ್ಪ ತೂಕ ದಾದಾಪಂ ಪಂದು ಇಂದೆ ಇತ್ತೆ ಇಂಚ ಉಂಡಾರ ಐಬ್ರೋಸ್ ಇಂದೆ ತೋಜುನತೆ ನಾನು ಮಲ್ತಾಯಿ ಬೊಕ್ಕ ಇಂಚ ಬರ್ಪುಂಡು ಪಂದು ಬೊಕ್ಕ ತೋಷ್ಪಾಗ ಇಂಚ ಜಾಳು నేను చేరే తోజను ఈ కాకయ్య ఓకయ్య కుల్టా ಇದೆ ಒಂದು ಕೈಯಾ ಒಂದು ಕೈ ಮಿತ್ತು ಬತ್ಲೆ ಒಂದು ಕೈ ತಿರ್ತು ಬತ್ಲೆ ಅಂತೂ ಐತೆ ತಿರ್ತದ ಬಿಡ್ಲಿ ಅಂತದಂತ ಹಣ್ಣು ಹಣ್ಣು Okay.